ಜಾಗಡು ಪುಣಕ್ಲ ನಂಬರ್ ಬಲ್ಲೆ ನಂಬರ್ ಇಂಚಿ ಸರ್ ಮಲ್ಲೇಜಿ ಅಕಲ ಅಡ್ರೆಸ್ ಇಂಚಿ ಸರ್ ಮಲ್ಲೆ ಉಪ್ಪಾಡು ಉದಾರಗಳ ಬಂದ್ಬಾರ ಒಂಜಿ ಮೇಟೆ ನಾಗೆ ಕುಲ್ದೆ ಬೊಕ್ಕೊಂಜಿ ಮೇಟೆ ಗುಲಿಗೆ ಕುಲ್ದೆ ಸರ್ ಅಯ್ಯೋ ದೇವಾ ದೇವಾ ನಿನ್ನ ನಾಗೆ ಗುಳಿಗಾಗಿ ಆ ನೋಡಿ ಸೇರಿ ಕಟ್ಕೊಂಡು ಮಾರೆ ನಾಗೆ ಕೊಂಚ ಚಂಬಿಲೆ ಕೊಡ್ಲೆ ನಿನ್ನ ಗುಳಿಗ ಕೊಂಚ ನೇಮ ಕೊಡ್ಲೆ ಲಗನೆ ಕೊಲೆ ಬಿಡ್ಬಾರ್ದು ಹೆಜ್ಜಿನ ಬೋಲೆ ತಮ್ಮಿಲ ನೇಮಲ ಕೊಡ್ದೆ ಯಾವಡ ನಮ್ಮ ಬೀಸ हेलो मल्ल्या जी कैसे हो नम्मा यूपी दुमदल का स्टॉक नहीं है नहीं आप इंडिया में कभी आ रहा है तो मेरा बोर्डर में आ जाओ ना उधर तो नूडल मिल मिलता है ನಂಬರ್ ಬಲ್ಲೆ ನಂಬರ್ ಇಂಚಿ ಸರ್ ಮಲ್ಲೇಜಿ ಅಕಲ ಅಡ್ರೆಸ್ ಇಂಚಿ ಸರ್ ಮಲ್ಲೆ ಉಪ್ಪಾಡು ಉದಾರಗಳ ಬಂದ್ಬಾರ ಒಂಜಿ ಮೇಟೆ ನಾಗೆ ಕುಲ್ದೆ ಬೊಕ್ಕೊಂಜಿ ಮೇಟೆ ಗುಲಿಗೆ ಕುಲ್ದೆ ಸರ್ ಅಯ್ಯೋ